Welcome back to my YouTube channel. ಮಾತ ಎಂಚೊಲ್ಲರು ಪೂರ ಬೇಗ ಬೇಗ ಲಕ್ಕದೆ ನೀನು ಸಂಡೆ ಅಂಡ್ಲ ಬೇಗ ಲಕ್ಕದ ಪೂರ ಬೇಲೆ ಮಂತದ ಪಂಡ ಕಾಂಡೆ ಕಾಂಡೆ ಒಂಚೂರು ದೊಂಬಿತ್ತುಂಡು ಅಂಚದ ಕುಂಟು ಪೂರ ನುಂಗುದಿಜ್ಜಂಡ ಅಂಚ ಬೇಗ ಬೇಗ ಕುಂಟು ಪಾಡ್ತೆ ಕುಂಟು ಪಾಡದಂತೆ ಪೊರ್ತಾನೆ ಬರ್ಸ ಬೈದುಂಡು ಮಲ್ಲೇಜ್ ಒಂಚೂರು ಪಸೆ ಹಾಚಿಂಡು ಪಕ್ಕತ್ತಿ ಗಾಲಿ ನುಂಗುನು ಅಂಚದು ಇತ್ತ ಮೀನು ದದ ಮಾಂಬು ಇಡೆ ಪೋತೇರು ಪಣಂಬೂರಿಗೆ ಪೋದಿತ್ತೇರು. ಇತ್ತೆ ಮೀನು ಬರ್ಪುಜತ ಇತ್ತೆ ಕಡಲ್ ಜಪ್ಪೆರಿಜ್ಜಿ ಅಂಡಲ ತಿಕ್ಕದುಂಡು ಕೆಲವುದ ಮೀನು ಅಂಚ ಕಣ ಇದ್ದೇರು ಬಲೆ ಪೋಯಿ ಮೀನು ಫುಲ್ ಸುರು ಮಾಮ ಕಣ ಇದ್ದೇನೆ. ದಾದ ಮೀನು ಜೀವದ ಏಡಿ ನಾನು ಮುಟ್ಟೊಂಡೆ ತುಕ ಏಡಿ ತೋಚ್ಪಾಗೆ. ತುಲೆ ಗಾಯ್ಸ್. ಇಂದ ಏಡಿ ಇಂತ ದೆರ್ಪುಗ ಒಂದು ಜೀವ ಉಂಡು ಚುಲೆ ಜೀವ ಜೀವದ ಏಡಿ ಮುಟ್ಟೆರ್ ಕೋಳಿಗೆ. ತುಲೆ ಗಾಯ್ಸ್, ಜೀವದ ಏಡಿನ ಪತಂದೇರು. ತುಲೆ ಗಾಯ್ಸ್, ಜೀವಂಡಿಗೆ ಅವು ಆಡವನು ಕಣ್ಣು. ಜೀವ ಆಡವನು ಕಣ್ಣು. ಉಂಟಾಚಿ ಉಂಡು ನಾ ಅಂಚ ಬತ್ತಾಚಿ ತುಚ್ಚಿನ ಬತ್ತಾವು. ತುಲೆ ಗಾಯ್ಸ್. ಉಂಡುದ ನಾನೊಂಜಿ. ಮಲ್ಲ ಮಲ್ಲ ತುಲೆ ಮಲ್ಲ ಜೀವಂಡ. ಮಲ್ಲ ಉಂಟು, ಎಲ್ಲಿ ಮಲ್ಲ ಜೀವ ಇಜ್ಜಿ, ಮೂಜಿ ಬಾಕಿ ಮಲ್ಲ ಉಂಟು. ಅದೇನು ಕಣ್ಣು ಪುಲದಿನಿ ತುಲಿಗೆ. ಒಂದು ಸೋಕುಂಡದ. ಅವೇ ಬಣ್ಣ ಇಂಕ ಅವೇ. ಕಾರ್. ಫ್ರೈ ಮಂತ ತಿನ್ನೋಡು. ವಾವ್, ಇಂದು ಜೀವನ ನನ್ನ ಕೈ ಪಾಡೋಣ. ತುಲೆ, ಜೀವದ ಏಡಿ ಉಂಡು. ಇಂದು ಪತ್ತಿಗೆ ಒಂದು ಪತ್ತಿಗೆ. ಕೋಡಿಗಳ ಚುಚ್ಚುನು ಹೋದ ಇತ್ತೆ ಮಾತ್ರ ಉಂಡುಪ್ಪ ನಿತ್ತೆ ಸೈ ಚೂರು ಕೊಡ್ತಾನದ ಟೈನ್ ಟೈನ್ ಬಾಕಿದ ಪೂರ ಮೀನು ಇಂದಾಯ್ತು. ಮೀನು ಇಂಚಿನ ಮಾಲ ಪಂಡರೆ ಒಂದು ಅಂತ ತಿಂತಿಜಿ. ಮಾಲ. ಈ ಮೀನು. ಮಾಲ ಮೀನಿಗೆ. ನಂಗೆ ತಿಂದ ನಂಗೆ ಮಲ್ಲ ಒಂದು ಮಾಲಾಗೆ ಹೆಂಗ್ ಗೊತ್ತಿಜವು ಯಾನೊಂದು ಮಾತು ತಿಂಬ್ರೆ ನಂಗೆ ಬೊಕೊಂದು ಇಂದುಲ ಹೆಂಗ್ ಗೊತ್ತಿಜಿ ಇಂದು ದಾದ ಮೀನು ಇಂದುಂದು ಅಂದು. ಸುದತ್ತ ಮೀನಿಲ್ಲ ಕುಂಡುಂದು. ಒಂದು ಸುದಿತ್ತ ಮೇಲೆ ಒಂದು ಮಾಮುಗೆ ನಮಕ್ ಬೋಡೆ ನಮಕ್ ಬೋಡೆ ನಂಜಿನ ಮೀನು ಪುನಂಜಿ ಏಡಿ ಮಾತ್ರ ಬೊಕ ನಂಗು. ಜಂಜಿ ಜಂಜಿ ಏಡಿಗೆ ಜಂಜಿ ಜಂಜಿ ಸುಕ್ಕ ಮನ್ಪೊಡು. ವಾವ್, ಸೂಪರ್ ಆಪೊಡು. ಸಣ್ಣ ಓಳು ವೀಡಿಯೋ ಪತ್ತು ಅಲ್ಲಿ ಏರ್ನ ವೀಡಿಯೋ ಬತ್ತಲೆ ಕೈದಕ್ಕ ಬತ್ತೆ ಅವು ಇತ್ತ ಕಡ್ಬೋದು ಕಾಣ ಇದ್ರೆ ಮಾವು. ಟೈನ್ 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 ಟೈನ್. ಆಂಡ್ ತುಲೆ. ಪೆಟ್ಟಬಾರ್ದು ಸಣ್ಣ ಅನ್ಯಾಯ ಮನ್ಪಣೆ. ಅವು ಲಕ್ಕು ಎದುರು ನೇನೆ. ಅನ್ಯಾಯ ಮನ್ಪೆರ ಬಲ್ಲಿ ಸಣ್ಣ ಇಕ್. ಲಕ್ಕವನೆ. Hello hello. Hello ಸಣ್ಣ. ನಂಗೆ ಮುಟ್ಟರೆ ಪೋಡಿಗೆ ಆಪುಣ ಐಕ್. ಎಕ್ಸ್ಕ್ಯೂಸ್ ಮೀ, ಈರೇನಾ ಏಡಿ? ಜೀವದ ಜೀವದ ಏಡಿ ಈರೇನಾ? Hello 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 ಅನ್ಯಾಯ. ಎನನೆ ತುಪ್ಪುನಿ ಎನನ್ ತೋಚೆಂಕ್ ಪೋಡಿಗೆ ಆಪುಣ. ಅರ್ಥ ಮೀನು ಕೆಲವ್ದು ಹೆಂಗೆ ಪುದರ್ ಗೊತ್ತಿಜ್ಜಿ. ಆನ ತಿಂದಿನ ಪ್ರಕಾರ ಕೊಟ್ಟ ಯಾವ್ದಾದ ಬುಕೊಂಜಿ ನಂಗೆ ಬುಕ ಉಂದು ಜಿಂಜಿ ಬುಕ ಅವು ಪೂರ ತಿಂತಿಜಿ ಅವು ತಿನ್ಪುಲ್ಲ ಇಜ್ಜಾಂದ್. ಅಂಚ ಇತ್ತೆ ದಾದ ಪಂಡ ಇತ್ತೆ ಮೀನುಗೆ ಮಸ್ತ್ ರೇಟ್ ಯಪ್ಪ. ಇತ್ತೆ ರೇಟ್ ಪಂಡ 100 ರೂಪಾಯಿಗೆ ರಡ್ಡ್ ಬಂಗುಡೆ ಅಂಚ ಪೂರ ತಿಕ್ಕುಣ ಆತ ರೇಟ್ ಆತನ. ಮೀನು ಹೋಟೆಲ್ ಅಂತೂ ತಿಂಡ್ರೇನೆ ಅಪ್ಪುಜಿ ಪಂಡ ಮೀನಿಗೆ ಇತ್ತೆ ಬೋಟ್ ಪೋಂದಿಜ್ಜ ಐಕೋಸ್ಕರ. ಇತ್ತೆ ಪಣಂಬೂರು ಬೋದು ಕಣ್ಣಿದ್ರು ಅಲ್ಲಿ ಪಂಡ ಕೆಲವು ಮೀನು ಉಂಡುಗೆ ಅಂಚ ಅದು ಕಣ್ಣೆ ಇದ್ದೀರಿ. ರೇಟ್ ಮಾತ್ರಕ್ಕೆ ನೋಡ್ಜಿ ಬಂತೀರಿ ಅಂಚ ರೇಟ್ ಅಂಚ ಅದು ಮುರಣಿದ ಕಾಣು ಮೀನು ತಿನ್ಪುಣ ಎಂಕಂತೂ ಬೊಡ್ಡಿದು ಪೋಂಡು ಆತಂಜಿ ಎಟ್ಟೆ ಅಪ್ಪುಜಿ ಪಂಡಿತ ಕಜ್ಜಿ ದಾಲಿಜ್ಜಿ ಒಬ್ಬೇ ಬರ್ಪು ಮುಳು ಮೀನು ಆಂಡ ಅಮ್ಮಳ ದೆಪ್ಪೇರಿ ಪಿರ ಆಂಡ್ ನನ್ನ ಇನ್ನೊಂಜಿ ಎಲ್ಲ ತಿಂಡ್ರಿತ್ತೆ ಅಪ್ಪನ ಎಲ್ಲ ಜನ ಪಂಚ ಅಂಚದೆಲ್ಲ ವೆಜ್ ಅಂಚ ಇನ್ನೊಂಜಿ ಅಮ್ಮ ದಾದನ ಸಾರು ಮಂತ್ ಮೀನು ಕಾಯ್ಪೆ ಬಂದಿತ್ತೆ ಗೊತ್ತಿತ್ತು ಆದ ಮಣ್ಣು ಬೋಡಿತ್ತೆ ಅಂಚ ಮೀನ್ದ ಕಜಿಪ್ಪು ಎಂಕಲೆ ಬುಕ್ಕ ಅಂಚೆನೆ ಮುಳು ಬಂಗುಡೆನೆ ಬರ್ಪುಣ ಉಳ 100 ರೂಪಾಯಿ ರಡ್ಡು ರೇಟ್ ಉಂಡು ಬುಕ್ಕಳ ದೆಪ್ಪುಣ ಅಮ್ಮ ಕಜಿಪ್ಪು ದಾಲ ಒಪ್ಪುಜಿ ಬಂದು ಅಂಚಾದ್ ಇತ್ತೆ ಬುಕ್ಕ ಒಂದು ಸಮಯ ದೆಪ್ಪುಜರ್ ಬಂದಂತಿರು ಬತ್ತೆ ಮಾಮ ಕಣೆ ತವ್ವೆ ನನ್ನ ಇನ್ನೊಂಜಿ ಮಾಡ್ತಾರೆ ಬುಕ್ಕ ಎಲ್ಲ ರಡ್ಡು ತಿನ್ನ ಇಚ್ಚಿ ಅಂಡ್ ನಗರ ಪಂಚ ಬತ್ತನ ಮಂಜಾಲ ಅಡ್ಡಿ ಅಪ್ಪರ ಪನ್ಪೆರುಂಡು ಇರ. ಈ ಸಲ ಎಂಕುಲ ಪಾತಿಚ್ಚಿ ವರ್ಷಲ ಆಪುಣ ಅಮ್ಮಲ್ಪ. ಈ ವರ್ಷ ನಮ್ಮಲ್ಪ ಆದಿಜ್ಜಿ ಆದಿತ್ತು ಒಂಜಿ ಆಮೆ ತೆಲ್ದ ಅಂಟಿ ಮುರಂಟಿ ತುಂದೀರು ಅಂಚಾದ್ ನನ್ನ ನಮ್ಮ ಕಣೋಡು ನನ್ನ ಐಕ್ಲ ರೇಟ್ ಎಪ್ಪುಣ ತರಕಾರಿ ಪೂರ ರೇಟೆ ಅಂಚ ಪುದರ್ ಪನ್ಪೇರು ಮೀನ್ದ ಪಲ್ಲೆ. ಕಲ್ಲಾಕಿರೆ. ಕಲ್ಲಾಕಿರೇನ? ಕಲ್ಲಾಕಿರೆ. ಒಂದು ಮಾಳ. ಮಾಲ. ಒಂದು ತೇಡೆ. ಬೋಳ. ಒಂದು ಕ್ಯಾಬೇಜ್. ಕ್ಯಾಬೇಜಾ? Cabbage cabbage. ಕ್ಯಾಬೇಜಾ. Cabbage ಬೊಕ್ಕ ಒಂದು ಮಲ್ಲ ಕಲ್ಲೂರು ಬೊಲ್ದು ಕಲ್ಲೂರು ಬೊಕ್ಕ ಒಂದು ಮಲ್ಲ ನಂಗ್ ಬೊಕ್ಕ ಒಂದು ಎಂಕ್ಲೆ ಬಲ್ಚಟ್ ಪನ್ಪ ಬಲ್ಚಟ್ ನಿಕ್ಲೆ ಟೆನ್ಷನ್ ಪಲ್ಲೆ ಬಲ್ಚಟ್. ಬಲ್ಚಾಟಿಗೆ. ಮಲ್ಲ ಬಲ್ಚಟ್ ಮಲ್ಲ ಮಲ್ಲ. ಮಲ್ಲ ಬಲ್ಚಾಟ್ ಬೇತೆ ಪುದರ್ ಬಲ್ಲೆ. ಮಲ್ಲ ಬೊಕ್ಕ ಒಂದು ಡೆಂಜಿ ಡೆಂಜಿಗಳ ಪುದರ್ ಉಂಡು ಕೆಲದ ನೀಲ್ ಡೆಂಜಿ ಇವನ ಪುದರ್ ಉಂಡು. ಇನ್ನೊಂದು ಜಿಂಜಿ ಬೇತೆ ಒಂದು ಉಂಟು. ಇಂದು ಬೇತೆ ಕಲರ್ ಡೆಂಜಿ ಇಂದು. ಚೋಕೊಂಡು. ಸೊ ಮಲ್ಲ ನೆತ್ತ ಮಲ್ಲ ಕೊಂಬಾರ್ದ ಇಂತೆ ಕೊಂಬಾರ್ದಲ್ಲಿ ಮಸ್ತ್ ಮಲ್ಲ ತುಳೆ ಏತು ಮಲ್ಲ ಕೊಂಬಾರ್ ಉಂಡು ನಿಖಿಲ ಉಂಡು ಡೆಂಜಿ ನಮ್ಮ ಡೆಂಜಿ ಇತ್ತರೆ ಪಲ್ಲೆ. ಜೀವ. ಅಂದು ಜೀವ ಉಂಡು ಒಂಜಿ ದಿಂಜಿ, ಅವು ಪಾತಿರೊಂದುಂಡು. ಫ್ರಿಜ್ ಇದ್ದೀಯರೆ? ಒಂದು ಫ್ರಿಜ್ ಇದ್ದೀಯರೆ. ಆತ ನಂಗೆ ಅಂಬಿ ಮುಲ್ಪ ಬರ್ತಂದ್ಲಿ. ಒಂದು ಫ್ರಿಜ್ ಇಡಿ. ಜಂಜಿ ಸುಕ್ಕ ಅನ್ಪೋಡು. ಎಸ್, ದಿಂಜಿ ಸುಕ್ಕ. ಈತೆ ಜಂಜಿ ಬಂಗುಡೆ ಪುಲಿ ಮುಂಚಿ ಬಂದೊಂದುಲ್ಲೇರು. ಅದು ಪೋಯ್ ಬನ್ನಿ, ಒಂಜಿ ಬೊಟ್ಟು ಸ್ಟಿಕ್ಕರ್ ಮಾಡೋಣ. ಬಂಗುಡೆ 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 ನಂಜಿ ನಮ್ಮ ಬುಡ್ಪುಜ, ನಮ್ಮ ಬಂಗುಡೆ ಬುಡ್ಪುಜ. ಹೆಂಗೆ ಕರ್ತಾವ ದೊಡ್ಡ ಬಂಗುಡೆ ಮೂಲ್ದೀತೇರು ಸುಕ್ಕ. ಅವು ಸಿಗುದು. ಏಡಿ ಉಂಟು. ಏಡಿ ಮನ್ಪೊಡು ಹತ್ರ, ಏಡಿ ಮನ್ಪೊಡಿ ಅನ್ಸುತ್ತೆ. ಇಲ್ಲೊಂದು ಪುಳಿ ಮಿಂಚಿಗೆ ರೆಡಿ ಅವನೊಂದು ಅವಡ ಅವಡ. ಈ ಗರ್ಲ್ ಎಂತ ಮಾಡ್ತಿದ್ದಾಳೆ? ಜ್ಯೂಸ್ ಪ್ರಿಪೇರಿಂಗ್, ಜ್ಯೂಸ್ ಮಂತಂದು ಅವಳು. ಸಣ್ಣ ಚಿನ್ನು, ನಮಸ್ತೆ. ನಮಸ್ತೆ. ಬಿಸಿ ಬಿಸಿ. ಜಂಜಿದ ಸುಕ್ಕ. ಅಂಡ ಜಂಜಿ ಸುಕ್ಕ ಎಂತ ಮನ್ಪೆ ಸುಕ್ಕ? ಓ, ರೆಡಿ ಆತುಂಡು. ತುಕ್ಕುಮಲ ಪರಂದು ಪುರ ಪರಂದು ತುಕ್ಕುಮಲ, ಫ್ರೂಟ್ಸ್ ಪುರ ಪರ್ದು ಫ್ರೈ ಆವೊಂದುಂಡು. ನೀರುಳ್ಳಿ, ಬೆಳ್ಳುಳ್ಳಿ, ಬೇಸೊಪ್ಪು. ಇನಿ ದಾದನೋ ದೊಂಬು ಬೈದಂಡೆ ಅತ ದಾದನ ಗೊತ್ತಿಜಿ ಪಂಡ್ರ ಪುಜಿ 3 ಗಂಟೆದ ಬೊಕ್ಕ ಅಟ್ಟ ನುಂಗಡು ಕುಂಟು ನುಂಗುಣ ಆತ ಪಾಡ್ತೆ. ಆಹಾ, ಸೆಕೆಲ ಆವೊಂದುಂಡು ಅದ ಒಂಜಿ ಬರ್ಸ ಬಿಜ್ಜಂದರೆ. ಆಯನ ಹಿಡ್ದ. ಟೊಮೆಟೊ ಬಾಡಿನ. ಆಹಾ, ಫ್ರೈ ಫ್ರೈ. ಮುಂಚಿದ ಬಡ್ಡಿ. ಗರಂ ಮಸಾಲ ಪುಡಿ, ಮುಂಚಿದ ಪುಡಿ, ಅರಸಿನ. ಓಹೋ, ನೆಕ್ಸ್ಟ್ ಸುನೀರ. ಒಂದು ಕೊತ್ತಂಬರಿ, ಜೀರಿಗೆ, ಮೆಂತೆ ಪೊಡಿ ಮಂತು ಪಾಡ್ದು ದೀತೇರು. ಆಹಾ. ಆಗ್ತದೆ ಪುಳಿತ ನೀರು. ಪುಳಿತ ನೀರು ಮಂತು ದೀತೇರು ಆಲ್ರೆಡಿ. ಒಳ್ಳೆದಿಲ್ಲ. ಇತ್ತೆ ಜಿಂಜಿ ಪಾಡ್ಗ ನಮ್ಮ ಜಿಂಜಿ. ಅಂದ್ ಜಿಂಜಿ ಜಿಂಜಿದ ಒಂಜಿ ಕಜಿಪು ಬಂಡ ಬಾ ಸುಕ್ಕ ಎಡ್ಡೆ ಅವೈತೆ ಮಂತಿದ್ದಾರೆ. ಉಪ್ಪು ನಾಲ್ ಜಿಂಜಿ ಅಂತ ಬಂತೆ ನನ್ನಟ್ಟು ಬೈಯ ಹೊಡ್ತಾ. ನೀರು ಜನ ಬಿಡು, ಜನ ಮೆದುಕಂದು. ಖಾರ ಪೂರ ಉಂಡು, ಮಳ್ಳಗಾರ. ಯಾವತ್ತ ನೀರು ಅಡಿಗೆ ಬೇಯಂದ. ಬೈ ಉಪ್ಪಾಡ್ಯಾರ. ಉಪ್ಪು ಮಸಾಲೆ ಇದು ಪಾಡ್ದೆ ಕಳಿತ ತೂಕ. ಓಕೆ, ಇನ್ನು ಬೇಯಾಕ. ಯಾನು ಕುಂಟು ಕನ್ನಡ ತಾರೆ ಪಾಡ ಸುಕ್ಕ ರೆಡಿ ಬಂದಿರು. ಬಂಗುಡೆ ಪುಳಿ ಮುಂಚಿ ಬಾ ವಡ ಒಂದುಂಟು. ಒಣಸುತ್ತೆ ಒಣಸಿದ ಟೈಮ್ ಅತ್ತ ಒಣಸ್. ಬಿಸರಡು ಮಾತ್ರ ರೆಡ್ ಆಗಿ ತಲೆ ಒಣಸ್ಪುರ ಮಂತಾನೆ ಒಂಚೂರು ಅಷ್ಟು ಮಣ್ಪಡು ನಿನ್ನೆ ಆಡ ಚೂರು ಕುಂಟು ನುಂಗದ ಪಿರ ಪಾಡ್ಯ ದುವೇ ಬಲಿ ಮರಿಯಾಲಡು ಕುಂಟು ಪಾಡ್ನ ತೆಪ್ಪುಣ ಅಂದೆ ಅದು ಚೂರು ಕೊಲ್ಬಾಯ್. ಸರಿ, ಲಾಗ್ ಮನ್ಪನಿಕ್ಲಿ. ವಿಡಿಯೋ ಇಷ್ಟ please subscribe, like, share. Bye.